ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲರ್ ಮಾತಿರ್ಲ ಸೌಖ್ಯನ ಯಾರಂತೂ ಮಸ್ತ್ ಸೌಖ್ಯಲ್ಲ ಇನ್ನು ಆಲ್ರೆಡಿ ನಿಗ್ಲಿಕ್ಕೆ ತಮ್ಲೈನ್ ತುದ್ಕೋತಾದಿಪ್ಪು ಇನ್ನಿತ ವಿಷಯದ ಬಗ್ಗೆ ಲಾಗ್ ಮಲ್ಪರೆ ಬೈದೆ ಬಂದ್ ಕೆಲವು ಜನ ವರ್ಕ್ ಫ್ರಮ್ ಹೋಮ್ ಬಂದು ತೂದು ಎನ್ನ ವಿಡಿಯೋಸ್ ಓಪನ್ ಮಲ್ತಿನಕ್ಲ ಸುಮಾರು ಜನ ಇಪ್ಪು ಫಸ್ಟ್ ಟೈಮ್ ಓಪನ್ ಮಲ್ತಿನಕ್ಲ ಇಪ್ಪು ಅಂಚಾದ ಏರ್ ಮಾತ ಫಸ್ಟ್ ಟೈಮ್ ಎನ್ನ ಚಾನಲ್ ವಿಸಿಟ್ ಮಲ್ತೊಂದುಲ್ಲಾರು ಸೊ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುನ ಮಾತ ಮದ ಪುಡ್ಸಿ ಅಂಚನೆ ಇಷ್ಟ ಆದಿತ್ತನು ಒಂಜಿ ಲೈಕ್ ಕೊರ್ಲೆ ಮಾತ ವಿಡಿಯೋಸ್ ಪೋದು ಒಂದ್ಸರಿ ವಿಸಿಟ್ ಮಲ್ತ ಬಲ್ಲೆ ಅಂಚನೆ ಇಂಕೊಂಜಿ ಫೀಡ್ಬ್ಯಾಕ್ ಕೊರ್ಲೆ ವಿಡಿಯೋಸ್ ಮತ್ತೆ ಎಂಚ ಉಂಡು ಬಂದ್ ಸೊ ಎಂಕಲ ಯೂಸ್ಫುಲ್ ಆಪುನ್ ನೆಕ್ಸ್ಟ್ ವಿಡಿಯೋಸ್ ಮಲ್ಪರ ಎಂಕಲ ಒಂಜಿ ಹೆಲ್ಪ್ ಆಪುನ್ ಐಕೋಸ್ಕರ ಸೊ ಇನ್ನಿತ ವಿಡಿಯೋ ಬರ್ತದ್ದು ವರ್ಕ್ ಫ್ರಮ್ ಹೋಮ್ ಮಾತೆರೆಗ್ಲ ಗೊತ್ತಿಪ್ಪು ವರ್ಕ್ ಫ್ರಮ್ ಹೋಮ್ ದ ಬಗ್ಗೆ ಏನಿ ಪಂಡ್ರೆ ಬೈದೆ ಬಂದ್ ಸೊ ಅಂಚನೆ ನಿಗ್ಲಿಗೆ ಕೆಲವೊಂಜಿ ಸಜೆಷನ್ ಏನು ಕೊರ್ಪೆ ಅಜ್ಜಾದ ಕೆಲವು ಜನ ನಿಗಲು ಈತ್ ಪೋರ್ತು ಮಂಗೆ ಅದಿಪ್ಪರ್ ಮಸ್ತ್ ಜನ ಹೌಸ್ ವೈಫ್ ಮಗಳು ಅಂಚನೆ ಕಾಸಿ ಪನ್ನಗ್ಲು ಇಲ್ಲಡ್ಕೊತೊಂದು ಕಾಸು ಮಲ್ಪೋಡು ವರ್ಕ್ ಫ್ರಮ್ ಹೋಮ್ ಮಲ್ಪೋಡು ಪಂದ್ ಮಸ್ತ್ ಜನ ಮಂಗೆ ಅತ್ನಗ್ಲು ಇಪ್ಪು ದಯಪಂಡ 1,000 ಕಟ್ಟೋಡು 2,000 ಕಟ್ಟೋಡು ಪಂದಿಪ್ಪುಂಡು ಬಟ್ 1,000 2,000 ಕಟ್ಟನಗ್ಲಿಗೆ ಏನಾದಿಪ್ಪು ಪಂಡ ಈತೀತ ಟಾರ್ಗೆಟ್ ಒಂದು ಪಂದಿಪ್ಪುಂಡು 5,000 ಜನಕ್ಕೆ ಈತೀತ ಮಲ್ಪೋಡು ನಿಗಲು ಈತೀತ 5,000 ಜನಕ್ಕೆ ರೀಚ್ ಆವಡು ಐದು ತುಮ್ಮು ನಿಗ್ಲಿಗೆ ಒವೇ ರೀತಿಯ ಪೇಮೆಂಟ್ ನಿಗ್ಲಿಗೆ ಬರ್ಪೋಜಿ ಅಂದಾತ ಸೊ ಅವು ಪೇಮೆಂಟ್ ಬರೋಡು ನಂಡನಿಗಳ 5,000 ಟಾರ್ಗೆಟ್ ಆವಡು ಅಂಚನೆ ಅವು ಮತ ಆನಾಗ ಟೈಮ್ ಪೋನಾಗನೆ ಮಸ್ತ್ ಕೊಡ್ತಾ ದಿಪ್ಪುಂಡು ಮಸ್ತ್ ತಿಂಗೊಲ್ಲ ದಿಪ್ಪುಂಡು 5,000 ಅಂತೂ ಟಾರ್ಗೆಟ್ ಕಂಪ್ಲೀಟ್ ಆಪುಜಿ ಮೂಲು ಎಂಕಲ್ ಕಟ್ಟಿನಲ್ಲ ಕಾಸು ಪೋಪುಂಡು ಅಂಚಾದ ನಿಖಿಲಿಗಿಡ ಮೈಂಡ್ ಸೆಟ್ ಏನ್ ಚೆಪ್ಪುಂಡು ಇತ್ತ ಪ್ರೆಸೆಂಟ್ ಪನ್ಪುಂಡು ಅಂದಾಂಡ ಮಾತೆರೆಗ್ಲ ಮಂಗೆ ಅತ್ನಕಲ್ನ ಮೈಂಡ್ ಸೆಟ್ ಏನ್ ಚೆಪ್ಪು ಎಂಕಿತ ಖಾಲಿ ದಾಲೇಜ್ ಯಾನ್ ಇನ್ವೆಸ್ಟ್ ಮಾಡ್ತಾರ ಬಲ್ಲಿ ಬಟ್ ಎಂಕ್ ಮಾತ್ರ ಕಾಸು ಬರೋಡು ಬಂದ್ ಅಂಚೆ ಇಪ್ಪುನಗ್ಲಿಗೆ ಯಾನ್ ನಿನಗೆ ರೆಡ್ ಸಜೆಷನ್ ಕೊರ ಯಾನ್ ಇಷ್ಟ ಮಲ್ಪ ಲಾಗಿನ್ ಎಂಡ್ ಮುಟ್ಟ ತುಲ್ಲೆ ಒಳ್ಳೆ ಸ್ಕಿಪ್ ಮಲ್ಪರ ಪೋಡ್ಚಿ ಎಂಡ್ ಮಲ್ತ ಸ್ಕಿಪ್ ಮಲ್ತನ ನಿಗ್ಲಿಗೆ ಲಾಸ್ ಹಾಕೊಂಡು ಸೊ ಅದಕ್ಕೋಸ್ಕರ ನಿಗ್ಲೆ ಅರ್ಥ ಆಪುಜಿ ಅವು ಕಾರಣಕ್ಕೋಸ್ಕರ ಇನ್ನು ಯಾನು ನಿಗ್ಲಿಗೆ ವರ್ಕ್ ಫ್ರಮ್ ಹೋಮ್ ಬೋರ್ಡು ನಾಂಡ ಕೆಲವೊಂಜಿ ನಿಗಲು ಸ್ಟೆಪ್ಪನ್ನು ಫಾಲೋ ಮಲ್ಪೋಡಾಪು ಓಕೆನಾ ಯಾನು ಬೇತೆ ನಿಗಲು ಎಂಚ ವರ್ಕ್ ಫ್ರಮ್ ಹೋಮ್ ಮಲ್ಪೋಡು ನಾಂಡ 2,000 ಕಟ್ಟೋಡು ಬಂದ್ಪೇರು 1,000 ಕಟ್ಟೋಡು ಬಂದ್ಪೇರು ನಿಗಲು ಅವು ಮಲ್ಪುವರು ಅಂದಾತ ಅವೇ ರೀತಿ ಯಾನ್ ಮೂಲು ಅವೇ ರೀತಿ ನಿಗ್ಲಿಗೆ ಪೇಮೆಂಟ್ ಯಾನ್ ಕೇನುಜಿ ₹1 ನಿಗ್ಲು ಕಟ್ಟಾರೆ ಇಚ್ಚಿಂಗ್ ಹೋಮ್ ತಿಕ್ಕೊಡು ನಾಂಡ ಕೆಲವೊಂಜಿ ಸ್ಟೆಪ್ಸ್ ನಿಗಲು ಫಾಲೋ ಮಲ್ತು ಬರೋಡು ದಯಪಂಡ ಇತ್ತ ನಿಗಲು ವರ್ಕ್ ಫ್ರಮ್ ಹೋಮ್ ಬೇತೆ ಮಲ್ಪುನು ನಾಂಡಲ ನಿಗಲು 2,000 ಕಟ್ಟುವರು 1,000 ಕಟ್ಟುವರು ಅಂದಾತ ಅಂಚನೆ ಮೂಲ ಒವೇ ರೀತಿಯ ಪೇ ಮಲ್ಪರೆ ಅನ್ಕೇನೊಂದಿಲ್ಲ ನಿಗಲ ₹1 ಎಂಕ ಬುಡ್ಚಿ ನಿಗಲನೇ ದುಡ್ಡು ನಿಗಲನೇ ಕಾಸು ನಿಗಲನೇ ಐಟಮ್ ಓಕೆನಾ ಅಂಚಾದ ಯಾನು ಒವೇ ರೀತಿಯ ನಿಗಲ ಕಾಸು ₹1 ಎಂಕ ಬುಡ್ಚಿ ಅಂಚಾದ ಯಾನೀನ ಪನ್ನೊಂದುಲ್ಲ ಪಂಡ ನಿಗ್ಲಿಗೆ ಯಾನೊಂಜಿ ವಾಟ್ಸಪ್ ನಂಬರ್ ನಿಗ್ಲಿಗೆ ಕೊರ್ಪೆ ವಾಟ್ಸಪ್ ನಂಬರ್ ಕೊರ್ನಾಗ ಏರಿಗೆ ಮಾತ ಇಂಟ್ರೆಸ್ಟ್ ಉಂಡು ಅಗುಲ್ ಮಾತ್ರ ಅಂಚನೆ ಏರಿಗೆ ಮಾತ ಎನ್ನ ಮಿತ್ತ ಟ್ರಸ್ಟ್ ಉಂಡು ಅಗುಲ್ ಮಾತ್ರ ಆ ವಾಟ್ಸಪ್ ನಂಬರ್ಗೆ ಹಾಯ್ ಪಂದ ಟೆಕ್ಸ್ಟ್ ಮಲ್ಪಲೆ ಹಾಯ್ ಪಂದ ಟೆಕ್ಸ್ಟ್ ಮಲ್ಪನ್ ಬೊಕ್ಕ ಯಾನ್ ಒವೇ ರೀತಿಯ ನಿಗಲ ನಂಬರ್ ಯಾನು ಒಲ್ಲ ಲೀಕ್ ಮಲ್ಪೆರೆ ಪೊಪ್ಪುಜಿ ಅಂಚನೆ ಯಾನೊಂಜಿ ನಿಗಲಿಗೆ ಎನ್ನ ಅಫಿಷಿಯಲ್ ಒಂಜಿ ಗ್ರೂಪ್ ಉಂಟು ಒವೇ ರೀತಿಯ ಕಂಪೆನಿದ ಗ್ರೂಪ್ ಆವಡ ಅಥವಾ ಒವೇ ರೀತಿಯ ಬೇತೆ ಶಾಪ್ದ ಗ್ರೂಪ್ ಆವಡ ದಾದಲ ಒಂದು ಎನ್ನ ಪರ್ಸನಲ್ ಗ್ರೂಪ್ ಐಕ್ ನಿಗ್ಲೇನು ಯಾನ ಆ್ಯಡ್ ಮಲ್ಪೆ ಐಕ್ ನಿಗ್ಲಿಗೆ ಆ್ಯಡ್ ಮಲ್ತಿ ಬೊಕ್ಕ ಯಾನ್ ನಿಗ್ಲಿಗೆ ಬೇತೆ ನಮೂನೆದ ಪ್ರಾಡಕ್ಟ್ಸ್ ಐಟಮ್ ಅಂಚನೆ ಮೇಕಪ್ದ ಮಾತ ನಮೂನೆದ ಸೆಂಡ್ ಮಲ್ಪೆ ನಿಗ್ಲಿಗೆ ಐಟಮ್ಸ್ ಲಿಂಕ್ಸ್ ಅವನ್ ಮಾತ ಸೆಂಡ್ ಮಲ್ಪೆ ಡ್ರೆಸ್ಸಸ್ದ ಲಿಂಕ್ಸ್ ಆವಡು ಜಾಸ್ತಿ ನಿಗ್ಲಿಗೆ ಡ್ರೆಸ್ಸಸ್ದ ಲಿಂಕ್ಸ್ ಮಾತ ಬರ್ಕೊಂಡು ನಿಗಲಿಗೆ ಇಷ್ಟ ಅವಿನಾವಿನ ನಿಗಲ್ ಬೈ ಮಲ್ಪೋಡು ಒವೇ ರೀತಿಯ ಎಂಕ್ ಕಾಸು ಕೊಡ್ಪುನ ಅತ್ತ ನಿಗಲಿಗೂ ಇಷ್ಟ ಆಪುನ ಐಟಮ್ ಅವಿನ್ ನಿಗಲ್ ಬೈ ಮಲ್ಪೋಡು ಆತೆ ನಿಗಲನೇ ದುಡ್ಡು ನಿಗಲನೇ ಐಟಮ್ ಅಂಚ ನಿಗಲಿಗೆ ಹೂವು ಇಷ್ಟ ಆಪುಂಡು ಅವೇನು ನಿಗಲ್ ಬೈ ಮಲ್ತಿ ಬೊಕ್ಕ ದಾದಾಪುನ್ ಪಂಡ ಇತ್ತ ಮಿನಿಮಮ್ ನಿಗ್ಲೆಗೆ ವರ್ಕ್ ಫ್ರಮ್ ಹೋಮ್ ಬೋರ್ಡು ನಿಗ್ಲಿ ವರ್ಕ್ ಫ್ರಮ್ ಹೋಮ್ದ ಬಗ್ಗೆ ಏನು ಇನ್ಫಾರ್ಮೇಷನ್ ಕೊರುಡು ಇತ್ತಂಡ ನಿಗಲು ಮಿನಿಮಮ್ 2 ಡ್ರೆಸ್ ಅಂಡಲ್ಲೇ ನಿಗಲು ಬೈ ಮಲ್ತಿಪ್ಪುಡು 2 ಡ್ರೆಸ್ ಆದಿಪ್ಪಡು ಅಥವಾ 2 ಐಟಮ್ ಆದಿಪ್ಪಡು ಏನಲ್ಲ ಆದಿಪ್ಪಡು ಎನಿಥಿಂಗ್ ಯಾನ್ ನಿಗಲಿ ಪೂರ ಪ್ರಾಡಕ್ಟ್ಸ್ ಪಾಡುವೆ ಅವೇನು ಪೂರ ನಿಗಲು ಅಟ್ಲೀಸ್ಟ್ 2 ಅಂಡಲ ನಿಗಲು ಬೈ ಮಲ್ತಿಪ್ಪುಡು ಬೈ ಮಲ್ತಂಡ ಯಾನ್ ನಿಗಲಿಗೆ ಪರ್ಸ್ನಲ್ ಆದ ಚಾಟ್ ಮಲ್ತದ ನಿಗಲಿಗೆ ಬೇಲದ ಇನ್ಫಾರ್ಮೇಷನ್ ಮತ್ತು ಯಾನ್ ಕೊರ್ಪೆ ನಿಗಲಿಗೆ ಒಂಜಿ ವೇಳೆ ಆ ಗ್ರೂಪ್ ಉಡ್ದು ಮಸ್ತ್ ಜನ ಇತ್ತ ಆ್ಯಡ್ ಆದಿಪ್ಪೇರು ಎನ್ನ ಸಬ್ಸ್ಕ್ರೈಬರ್ಸ್ ನಕ್ಕಲು ಪೂರ ಮಸ್ತ್ ಜನ ಆ್ಯಡ್ ಆದಿಪ್ಪೇರು ಅಂದು ಎನ್ನನಾಗ ನಿಗಲಿಗೆ ದಾದಂಡಲ ಪರ್ಸ್ನಲ್ ಆದ ಪ್ರಾಬ್ಲಮ್ ಅಂಡ ಅಂಚಾದ ಪರ್ಸ್ನಲ್ ಆದ ಏರಂಡ ಚಾಟ್ ಮಲ್ತದ ಇನ್ನು ತೊಂದರೆ ಮಾತ ಕೊರೊಂದಿತ್ತಂಡ ಅಂಚೆ ಇತ್ತಂಡ ನಿಗಲು ಡೈರೆಕ್ಟ್ ಆದ ಬ್ಲಾಕ್ ಮಲ್ಪೊಡಿ ಏರಿಗ್ಲ ಕೇರ್ ಮಲ್ಪೋಡಂದು ಇಜ್ಜಿ ಅಂಚಾದ ಅಂಚಿತ್ತ ಮಾತ ಎಂಕ್ ಬತ್ತಂಡ ನ್ಯೂಸ್ ಮೀನಿ ಯಾನ್ ಡೈರೆಕ್ಟ್ ಆದಾಗ್ಲೇನು ಬ್ಲಾಕ್ ಮಂತ್ ದಕ್ಕುವೆ ಅಂಚಾದ ಸೊ ನಿಗಲ್ ಒವೇ ರೀತಿಯ ಪೋಡಿಗೆಡು ಅಂಚನೆ ಟ್ರಸ್ಟ್ ಇಪ್ಪಂದೆ ದಾದಲ ಪೋಡಿಗೆಡ್ ಮಲ್ಪೊಡೊಂದು ಅಲೆಜ್ಜಿ ಯಾನ್ ನಿಗಲ್ನೊಟ್ಟಿಗೆ ಏಪಲ ಉಳ್ಳೆ ಎಂಕ್ ಎಂಚ
ಯಾನೆಂಚ ವರ್ಕ್ ಫ್ರಮ್ ಹೋಮ್ ಮಲ್ಪೆನ ಅಂಚನೆ ನಿಗ್ಲಿಗ್ಲೆ ಕೆಲವು ವರ್ಕ್ ಫ್ರಮ್ ಹೋಮ್ ನಿಗ್ಲಿಗ್ಲೆ ಪಂದು ಕೊರ್ಪೆ ಸೊ ಯಾನ್ ಒಂದೇನು ಮಸ್ತ್ ದಿನ ಮಲ್ತೊಂದಿರ್ತೆ ಸೊ ಎಂಕ್ಲ ಅನ್ಸುಂಡು ಎನ್ನಂಚನೆ ಮಸ್ತ್ ಜನ ಗರ್ಲ್ಸ್ ಇಪ್ಪಡು ಅಂಚನೆ ಮಸ್ತ್ ಜನ ಹೌಸ್ ವೈಫ್ ನಕುಲು ಮಸ್ತ್ ಜನ ಇಪ್ಪಿರು ಅಂಚಿತ್ನಾಗ್ಲೆಗ್ಲ ಒಂಜಿ ಇನ್ಫಾರ್ಮೇಷನ್ ಕೊರ್ಕ ಎಡ್ಡೆ ಅಗ್ಲೆಗ್ಲ ಒಂಜಿ ಹೆಲ್ಪ್ ಆಪುಣದು ಇಲ್ಲಾಡ್ ಕೂತೊಂದು ಪಂದ್ ದೆಕ್ ದಾಲ ಮಲ್ಪರಿಜಿ ನಿಗ್ಲಡ ಒಂಜಿ ಆಂಡ್ರಾಯ್ಡ್ ಮೊಬೈಲ್ ಇತ್ತನ ಅಂಡ್ ಆಂಡ್ರಾಯ್ಡ್ ಮೊಬೈಲ್ ಅಂಚನೆ ಆತೆ ಆಂಡ್ರಾಯ್ಡ್ ಮೊಬೈಲ್ ಒಂಚಿ ಇತ್ತಂಡೆ ಯಾವ ಆತೆ ಪೊಕ್ಕ ದಾಲ ಮಲ್ಪರಿಜ್ಜಿ ಬೇಲೆಲ್ಲ ಆತೆ ದಾಲ ಮಲ್ಪರಿಜ್ಜಿ ಸಿಂಪಲ್ ಬೇಲೆ ಬೇತಕ್ಲಿ ಒಂಜಿ ಸಜೆಷನ್ ಮಲ್ತನ ಅಂಡ್ ಆತೆ ಸೊ ಅಂಚಾದ ನೆಕ್ಸ್ಟ್ ಇತ್ತೆ ಎನ್ನಿಕ್ಲೆ ಟ್ರಸ್ಟ್ ಇಪ್ಪುನಗುಲು ಮಾತ್ರ ಮಲ್ಪುಲೆ ಯಾನ್ ವೆಯ್ಟ್ ಮಲ್ಪ ಏಪಲ ಆದಿಪ್ಪು ಇನಿ ಆದಿಪ್ಪು ಎಲ್ಲೆ ಆದಿಪ್ಪು ಏಪಲ ಆದಿಪ್ಪು ವೆಯ್ಟ್ ಮಲ್ತೊಂದು ಇಪ್ಪೆ ನಿಂಗಲ್ಲ ಮೆಸೇಜಸ್ಗೋಸ್ಕರ ಅಂಚದು ಒವೇ ರೀತಿಯ ಪರ್ಸನಲ್ ಚಾಟ್ ಮಲ್ಪೆರೆ ಪೋಡ್ಚಿ ಎಂಕ್ ಆಕ ಎಂಚ ಒಲ್ಲಾರು ಅಂಚ ಒಲ್ಲಾರು ಇಂಚ ಒಲ್ಲಾರು ಯಾನ್ ಏಪಲ ಹುಷಾರಿಪ್ಪುವೆ ಅಂಚನೆ ಏಪಲ ನಿಂಗೊನೊಟ್ಟಿಗೆ ಅನ್ಲಾಕ್ಸ್ಡ್ ನಿಂಗೊನೊಟ್ಟಿಗೆ ಇಪ್ಪುವೆ ಅಂಚದು ಪರ್ಸನಲ್ ಅದು ಏರ್ಲ ಚಾಟ್ ಮಲ್ತದು ಡಿಸ್ಟರ್ಬ್ ಮಲ್ಪೊಡ್ಚಿ ಅಂಚಾದ ಸೊ ಎಂಕ್ಲೆಗ್ಲ ಒಂಜಿ ಪರ್ಸನಲ್ ಲೈಫ್ ಪಂದಿಪ್ಪುಂಡು ಐಕೋಸ್ಕರ ಯಾನ್ ಕೆಲವೊಂಜಿ ಪ್ರಾಡಕ್ಟ್ಸ್ ನಿಕ್ಲಿಕ್ಕೆ ಪಂದಿಬೋಕ ಆ ಬೇತೆ ಒಂಜಿ ಶಾಪ್ ಡಾವಡ ಅಥವಾ ಒಂಜಿ ಆಫ್ಲೈನ್ ಡಾವಡ ಐಕ್ ಮಾತ ಪ್ರೈಸ್ ಏತಿಪ್ಪುಂಡು ಪಂಡ 500 600 700 800 ಇಂಚ ಮಾತ ಇಪ್ಪುಂಡು ಬಟ್ ಯಾನ್ ಪನ್ಪುನ ನಿಗ್ಲಿಗೆ ಪ್ರಾಡಕ್ಟ್ಸ್ ಮಾತ 200 ದುಲಾಯಿ ಅಂಚನೆ 1050 1060 ಇಂಚ ಮಾತ ಪ್ರೈಸಸ್ ಇಪ್ಪುಂಡು ಸೊ ನಿಗ್ಲಿಗೆ ಲೋ ಬಜೆಟೆಡ್ ಯಾನ್ ಪ್ರೈಸಸ್ ಮಾತ ಐಟಮ್ಸ್ ಮಾತ ನಿಗ್ಲಿಗೆ ಯಾನ್ ಬೈ ಮಲ್ಪಲೆ ಯಾನ್ ಅವಕಾಶ ಮಂತು ಕೊರ್ಪೆ ಸೊ ಈತ ಪನ್ನೊಂದುಲ್ಲೆ ನಿಗ್ಲಿಗೆ ಟ್ರಸ್ಟ್ ಇತ್ತನ ನಿಗಲು ಖಂಡಿತ ಹೆಂಗೆ ಹಾಯ್ ಪಂದು ಮಲ್ಪೊಲಿ ಮೆಸೇಜ್ ಯಾನ್ ವೆಯ್ಟ್ ಮಂತೊಂದಿಪ್ಪೆ ಅಂಚನೆ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಡ್ ನಿಗ್ಲಿಗೆ ಯಾನ್ ನಂಬರ್ಸ್ ಪಾಡ್ದಿಪ್ಪೆ ಆ ನಂಬರಿಗೆ ನಿಗಲು ಹಾಯ್ ಪಂದು ಮೆಸೇಜ್ ಮಂತನ ಅಂಡ್ ಬೊಕ್ಕದಪ್ಪರ ಯಾನೇ ತಗೊಂಬೆ ಸೊ ಅಂಚಾದ ನಿಗಲಿಗೆ ಪರ್ಸ್ನಲ್ ಚಾಟಡ್ ಮಲ್ತದು ಪಂಡ ನಿಗಲಿತ್ತ ವಾಟ್ಸಪ್ ನಂಬರ್ ಡಿಂಕ್ ಟೆಕ್ಸ್ಟ್ ಮಲ್ತಂಡ ಹಾಯ್ ಪಂದು ನೆಕ್ಸ್ಟ್ ನಿಗಲು ರಡ್ಡ್ ಪ್ರಾಡಕ್ಟ್ ಅಂಡ್ ಬೈ ಮಲ್ತಿ ಬೊಕ್ಕ ಯಾನ್ ನಿಗ್ಲಿಗೆ ಪರ್ಸ್ನಲ್ ಆದ ಚಾಟ್ ಮಲ್ತದು ಐತ ಫುಲ್ ನಿಗ್ಲಿಗೆ ಇನ್ಫಾರ್ಮೇಷನ್ ಯಾನ್ ಕೊರ್ಪೆ ನಿಗ್ಲಿಗೆ ಸೊ ಐಡ್ ಬೊಕ್ಕ ನಿಗ್ಲಿ ಈಸಿ ಆದ ಮಲ್ತಂಪೋಲಿ ಬೇತಕ್ಲೆಗ್ಲ ನಿಗಲು ಈಸಿ ಆದ ವರ್ಕ್ ಫ್ರಮ್ ಹೋಮ್ನ ಪಂದು ಕೊರಲೆ ಒವೇ ರೀತಿಯ ನಿಗಲಿಗೆ ನೆಟ್ ಲಾಸ್ ಆಪುಜಿ ಅಂಚನೆ ಒವೇ ರೀತಿಯ ತೊಂದರೆ ಆಪುಜಿ ಅಂಚನೆ ನಿಗಲ ಕಾಸ್ಲ ಓಲ್ಲ ವೇಸ್ಟ್ ಆಪುಜಿ ದಾಪಣ ನಿಗಲನೇ ಐಟಮ್ ನಿಗಲನೇ ಕಾಸು ನಿಗಲೇ ಬೈ ಮಲ್ಪು ನೆಟ್ ಎನ್ನದಾದಲ ಉಂದಿಜ್ಜಿ ಐಗೋಸ್ಕರ ಸೊ ಈ ವ್ಲಾಗ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲ ವರ್ಕ್ ಫ್ರಮ್ ಹೋಮ್ದ ಬಗ್ಗೆ ನಿಗ್ಲಿಗೆ ಇನ್ಫಾರ್ಮೇಷನ್ ಬೋಡಿತ್ತಂಡ ಸೊ ಐನತ್ ಬೇಗ ಮಿನಿಮಮ್ ರೆಡ್ ಡ್ರೆಸ್ ಅಥವಾ ರೆಡ್ ಐಟಮ್ನ ಬೈ ಮಲ್ತದ ಸೊ ಎಂಕ್ ಚಾಟ್ ಮಲ್ಪಲೆ ಓಕೆನಾ ಥ್ಯಾಂಕ್ ಯು ಅರ್ಥ ಆಗ್ತದ ಎನ್ನೊಂದುಲ್ಲ ಅರ್ಥ ಆಯ್ಜಿಂದ ನಲ್ಲಲ್ಲ ಎಂಗ್ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪಲೆ ಏಪಲ ಯಾನ್ ಫ್ರೀ ಇಪ್ಪ ನಿಗ್ಲಿಗೆ ಚಾಟಿಗೆ ಅನ್ನು ರಿಪ್ಲೈ ಮಲ್ಪೆ ಓಕೆನಾ ಸೊ ಈ ವ್ಲಾಗ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲ ಕೆಲವು ಜನಕ್ಕೆ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಓಲಿಪುಂಡು ಪಂದು ಗೊತ್ತಿಜ್ಜಿಂದ ಅಂಡ ಯಾನ್ ಈ ವ್ಲಾಗ್ ನಿಗ್ಲಿಗೆ ಅಟ್ಯಾಚ್ ಮಲ್ತಿಪ್ಪೆ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಎಂಚ ಓಪನ್ ಮಲ್ಪುಂಡು ಪಂದು ಅಂಚಲೆ ನಿಗ್ಲಿ ಗೊತ್ತಾಯ್ಜಿಂದ ಎಂಕ ಅಂಚಲೆ ನಿಗ್ಲಿ ಗೊತ್ತಾಯ್ಜಿಂದ ನಿಗಲು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪಲೆ ಈ ನಂಬರ್ ಸೆಂಡ್ ಮಲ್ಪಲೆ ಪಂದು ಸೊ ಖಂಡಿತ ನಿಗಲಿಗೆ ನಂಬರ್ನ ಶೇರ್ ಮಲ್ಪೆ ಸೊ ಈ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಾಡ್ತೊಂದಲ್ಲ ಆ್ಯಂಡ್ ಲಾಸ್ಟ್ ಅದು ಪನ್ನೊಂದಲ್ಲ ಒವೇ ರೀತಿಯ ಪರ್ಸ್ನಲ್ ಚಾಟ್ ಮಲ್ಪೆರ ಪೋರ್ಚಿ ಅಂಚನೆ ಒವೇ ರೀತಿಯ ಬೇತಕಲೆ ಬರೋ ನಂಬರನ್ನು ಬರೋ ಶೇರ್ ಮಲ್ಪೆರ ಪೋರ್ಚಿ ನಮ್ಮಕ್ಲ ನಮ್ಮನ ಕೆಲವೊಂಜಿ ಪರ್ಸ್ನಲ್ ಲೈಫ್ ಬಂದಿಪ್ಪುನು ಅದಕ್ಕೋಸ್ಕರ ಸೊ ಓಕೆನಾ ಥ್ಯಾಂಕ್ ಯು ನೆಕ್ಸ್ಟ್ ವೀಡಿಯೋ ತಿಕ್ಕವ ಲೋ ಬಜೆಟೆಡ್ ಅಂಚನೆ ಕಮ್ಮಿ ಪ್ರೈಸ್ಡ್ ನಿಗ್ಲಿ ಡ್ರೆಸ್ಸಸ್ ಐಟಮ್ಸ್ ಮಾತಾ ಬರ್ಪುನು ಸೊ ಲಾಗ್ ನೀಡಿಗೆ ಎಂಡ್ ಮಾಡ್ತಂದ್ರೆ ಥ್ಯಾಂಕ್ ಯು ನೆಕ್ಸ್ಟ್ ವೀಡಿಯೋ ತಿಕ್ಕವ ಬಾಯ್ ಕೆಲವು ಜನಕ್ಕೆ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಂಡ ಓಲೊಂದು ಗೊತ್ತಿಪ್ಪು ಜಾತ ಅದಕ್ಕೋಸ್ಕರ ಪನ್ನೊಂದುಲ್ಲ ಫಸ್ಟ್ ಎನ್ನ ಪೇಜಿಗೆ ಪೋದು ಒವೇ ಪೇಜಿಗೆ ಪೋಂಡಲ್ಲ ಆತ ಒವೇ ವೀಡಿಯೋಸಿಗೆ ಪೋಂಡಲ್ಲ ಐತ ಮಿತ್ತು 2.2K ವ್ಯೂಸ್ ಮತ ಆದಿಪ್ಪುಂಡ ಐತ ಮಿತ್ ಪ್ರೆಸ್ ಮಲ್ತನ ನಿಗ್ಲಿಗೆ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಓಪನ್ ಆಪುಂಡು ಐತೆ ಅಂದ ಅದಂಡ ನಿಗ್ಲಿ ಲಿಂಕ್ ಮತ್ತೆ ಶೇರ್ ಮಲ್ತಿತ್ತಂಡ ನಿಗ್ಲಿಗೆ ಕಂಪ್ಲೀಟ್ ಆದ ತೋಜುಂಡು ಐತ ಮಿತ್ ಕ್ಲಿಕ್ ಮಲ್ತನ ಬರ್ಪುಂಡು.